ಹಾಯ್ ಫ್ರೆಂಡ್ಸ್ ಎಂಚಲ್ಲರ್ ಮತ ಇನಿ ನಮ್ಮ ಪಿನ್ವೀಲ್ಸ್ ಮಲ್ಪುಗ ಪಿನ್ವೀಲ್ ಸಮೋಸ ಪನ್ಪೆರೊಂದೆಕ್ ಒಂದು ಗೋಧಿ ಹಿಟ್ಟದ ಒಂಜಿ ಸ್ನ್ಯಾಕ್ಸ್ ಹೆಚ್ಚಿನಕ್ಲೊಂದು ಮೈದಾ ಹಿಟ್ಟು ಯೂಸ್ ಮಲ್ತು ಮಲ್ಪೇರು ನಮ್ಮ ಗೋಧಿ ಹಿಟ್ಟು ಮಲ್ಪುಗ ಮೂಲಿಯನ್ ಬೌಲುಗ್ ಒಂಜಿ ಕಪ್ ಗೋಧಿ ಹಿಟ್ಟು ತೊಂದೆ ನೆಕೊಂಜಿ ಅರ್ಧ ಚಮಚದಾತು ಉಪ್ಪು ಪಾಡೊಂದುಲ್ಲೇನ ಬೊಕೊಂಚೂರು ಒಂಜಿ ಕಾಲು ಚಮಚದಾತು ಓಮ ನೆನ್ ಪೂರ ಪಾಡ್ದಿತ್ತೆ ಲಾಯ್ಕಡ್ ಮಿಕ್ಸ್ ಮಲ್ಪುಗ ಫಸ್ಟ್ಗೆ ಇದು ನೀರು ಪಾಡ್ದು ಕಲಪುಗ ಒಂದು ಚಪಾತಿ ಹಿಟ್ಟಿದ ಲೆಕ್ಕನೆ ಕಲಪೋಡು ಸಾಫ್ಟ್ ಆವಡು ಆಂಡ ಗಟ್ಟಿ ಆವಡು ಟೈಟ್ ಆವಡು ಹೆಚ್ಚ ಮೆದು ಮೆದು ಆವರ ಬಲ್ಲಿ ಸಾಫ್ಟ್ಲ ಟೈಟ್ಲ ಅಲ್ಲ ಇಂಚ ಗಟ್ಟಿ ಲಾಯ್ಕಡ್ ಇಂಚ ಕಲಪುಗ ಒಂದೆನಿತ ಸೈಡ್ ದೀಕ ನಮ್ಮ ಸ್ಟಫಿಂಗ್ ತಯಾರು ಮಲ್ಪುಗ ಮೂಲಿಯಾನು ಮೂಜಿ ಬಟಾಟೆ ತೊಂದೆ ಬೈಪದನ ಎಲ್ಲೆಲ್ಲೆ ಬಟಾಟೆ ಒಂದಿನಿತ ಕೈಟಲ ಆಯ್ಕಡಿಂಚ ಪುಜೆಂಕದು ಮ್ಯಾಶ್ ಮಲ್ದದ್ದು ತೊನ್ಗ ಶೋಕುಡು ಮ್ಯಾಶ್ ಆವಡು ಒಂದಿಟ್ಟು ಪೀಸ್ ಪೀಸ್ ಇಪ್ಪರ ಬಲ್ಲಿ ನೆಕ್ ಅರ್ಧ ಚಮಚನು ಕಾಶ್ಮೀರಿ ಮುಂಚಿತ ಪೌಡರ್ ಪಾಡ್ದೆ ಕಾಲು ಚಮಚದಾತು ಗರಂ ಮಸಾಲೆ ಕಾಲು ಚಮಚದಾತು ಕೊತ್ತಂಬರಿದ ಪುಡಿ ಪಾಡಿಯೆ ನೆಕ್ಕಿತ್ತೆ ಎಡ್ಮೆ ಪಾಡೊಂದಿಲ್ಲ ಒಂಜಿ ಅರ್ಧ ಚಮಚ ಎಡ್ಮೆ ಬೊಲ್ದಲ ಹಾಕೊಂಡು ಕಪ್ಪುಲ ಹಾಕೊಂಡು ಹೂಲ ಪಾಡೋಲಿ ಅರ್ಧ ಚಮಚ ಉಪ್ಪು ಪಾಡಿಯೆ ಇದು ಒಂದಿನ ಪೂರ ಇಂಚ ಮಿಕ್ಸ್ ಮಲ್ಪುಗಲ್ಲ ಆಯ್ಕಡು ಇಕ್ಕಳು ಬೋಡಣ್ಣ ಒಂದಕ್ಕೆ ಅಡಿಷನಲ್ಲಿ ತಾಲ ಪಾಡುಲಿ ಕೊತ್ತಂಬರಿ ಸೊಪ್ಪು ಚಿನ್ನ ಕಾಯಿ ಮುಂಚಿ ಪಾಡುನಾಂಡ ಪಾಡುಲಿ ತುಂದೇನು ಹೆಡ್ ಮಿಕ್ಸ್ ಮಲ್ಪುಗ ಪೂರ ಮಸಾಲೆ ನೆಟ್ಟು ಮಿಕ್ಸ್ ಆವಡು ಮಿಕ್ಸರ್ ಆಡೆಂಕ್ ನಮ್ಮನ ತಯಾರಾಂಡು ಇತನ್ ಮೂಲೊಂಜಿ ಮಲ್ಲ ಉಂಡೆದು ತೊಂದುಲ್ಲೆ ಹಿಟ್ಟದ್ದು ಅಂತ ಮಲ್ಲನೆದಿತ್ತು ನೋಡು ಒಂದನಿತ ಇಂಚ ರೌಂಡ್ ಮಲ್ತದು ಚಟ್ಟೆ ಮಲ್ತದು ಇತ್ತಲಾಟುಗ ತುಲೆ ಇತ್ತು ಮಲ್ಲದು ತೊಂದನ ಒಂದಿನಿತ ಹಿಟ್ಟು ಪಾಡ್ದು ನಮ್ಮ ಲಾಟೋಡು ಮಸ್ತ್ ತೆಲುಪು ಲಾಟೋಡು ಒಂದು ಚಪಾತಿ ಹಿಡ್ದಲ ತೆಲುಪು ಏತು ಮಲ್ಲ ಹಾಪುಂಡು ಆತು ಮಲ್ಲ ಮಲ್ಪುಗ ಪೂರ ಸೈಡ್ ಹಿಡ್ದಲ ಇಂಚ ಲಾಟೋಡು ಶೇಪ್ ಮಲ್ಲೆ ಚೇಂಜ್ ಆಂಡಲ್ಲ ತೊಂದರೆ ಹೆಚ್ಚಿ ಮತ್ತು ತೆಲುಪು ಮಲ್ತದು ಇಂಚ ಲಾಟೊಂದೇ ಪೋಡು ಆಯ್ನಾತು ಮಲ್ಲ ಮಲ್ಪಲೆ ಇಂಚ ಇದು ಚಪಾತಿ ರೆಡಿ ಆಂಡು ಇತ್ತನೆಕ್ ನಮ್ಮ ಮಸಾಲೆ ಪಾಡ್ಗ ಮೂಲಿಯಾನೊಂದು ಬಟಾಟದ ಮಿಕ್ಸ್ಚರ್ ಪಾಡೊಂದುಲ್ಲೆ ಒಂದು ಲಂಚನೆ ಮಸ್ತ್ ದಪ್ಪಡು ಪಾಡ್ರೆ ಬಲ್ಲಿ ತೆಲುಪುಡು ಫುಲ್ಲು ಇಂಚ ಪಾಡೋಡು ಇಂಚ ಸ್ಪ್ರೆಡ್ ಮಲ್ತದು ಪಾಡೋಡು ಇತ್ತೆ ನಮ್ಮ ಮುಂದೇನು ರೋಲ್ ಮಲ್ಪುಗ ಇಂಚ ಟೈಟ್ ಮಲ್ತದು ರೋಲ್ ಮಲ್ಪೋಡು ಅಲ್ಲ ಇಂಚ ಫುಲ್ ಇಂಚ ರೋಲ್ ಮಲ್ತದು ದೆತ್ತ ನೋಡು ಆಯ್ನತ್ತು ಟೈಟ್ ಆವಡು ಮಸ್ತ್ ಲೂಸ್ ಲೂಸ್ ಆವರ ಪಲ್ಲಿ ಇಂಚ ಬುಕ್ಕ ಫ್ರೈ ಮಲ್ಪುನಾಗ ಮಸಾಲೆ ಪಿದೆ ಬರ್ಪುಂಡು ಅದಕ್ಕೆ ಟೈಟ್ ಮಲ್ತದಲ್ಲ ಇಂಚ ಒಂತೆ ಒತ್ತೋಡು ಅವು ಪೂರ ಇಂಚ ಟೈಟ್ ಆಪುಂಡು ಬುಕ್ಕಲ್ಲ ಇತ್ತ ನಮ್ಮ ಒಂದೇನು ಕಟ್ ಮಲ್ಪುಗ ಒಂಜಿ ಅರ್ಧ ಒಂಜಿ ಇಂಚದಾತು ಮಲ್ಲ ಮಲ್ಲ ಪೀಸ್ ಕಟ್ ಮಲ್ಪೊಡು ಅಲ್ಲ ಇಂಚ ಇತ್ತೆ ಕಟ್ಟಾಂಡು ಇತ್ತೆ ಒಂದೊಂಜಿ ಪೀಸನ್ನು ದೆತ್ತದು ನಮ್ಮ ಮತ್ತು ಒಂದೇನೊಂಚೂರು ಪ್ರೆಸ್ ಮಲ್ಪೊಡು ಇತ್ತ ಇಡೇಗೆ ಅಲ್ಲ ಇಂಚ ಪ್ರೆಸ್ ಮಲ್ಪೊಡು ಒಂದು ಸೈಡ್ ಒಂಚೂರು ಇಂಚ ಅಂಟಾಲೆ ಅಡೇಗೆ ಒತ್ತುಲೆ ಬೊಕ ಇಂಚಲ್ಲಿ ಪ್ರೆಸ್ ಮಲ್ತದು ಚದಿಬೋಡು ತೆನ್ ಪೂರ ಅಂಚನೆ ಪ್ರೆಸ್ ಮಲ್ದಿ ಒಂದುಲ್ಲೆ ಒತ್ತುದು ತುಲೆ ಇಂಚ ಇತ್ತೆ ಮೂಲ ಎಣ್ಣೆ ಬೆಚ್ಚಾಂಡು ನಮ್ಮ ಫ್ರೈ ಮಲ್ಪುಗ ಒಂದೇನು ಮೀಡಿಯಮ್ ಬೆಚ್ಚ ಮಸ್ತ್ ಬೆಚ್ಚಲ ದಿವರ ಬಲ್ಲಿ ಇತ್ತೆ ಒಂದೇನು ಲಾಯ್ಕಡು ಫ್ರೈ ಮಲ್ಪೊಡು ಒಂತೆ ಮೀಡಿಯಮ್ ಫ್ಲೇಮ್ಡು ಮಸ್ತ್ ಪುರ್ತು ಕಾಯೋಡು ದಯಪಂಡ ಉಲಾಯ್ ಸರಿ ಫ್ರೈ ಆವಡು ತುಲೆ ಇಂಚ ಮಗತು ಬಾಡ್ಲೆ ಬೊಕ್ಕ ಮಸ್ತ್ ಪುರ್ತು ಕಾಯಲು ಒಂಜಿ 10 ನಿಮಿಷ ಆಂಡಲ ಕಾಯೋಡುಂದು ಇತ್ತೆ ಫ್ರೈ ಆಂಡು ತುಲೆ ಇಂಚ ಕಲರ್ ಚೇಂಜ್ ಆಂಡು ಗೋಲ್ಡನ್ ಕಲರ್ ಬರ್ಪುಂಡು ಇತ್ತೆ ರೆಡಿ ಆತುಂಡು ನಮ್ಮ ದೆಪ್ಪುಗ ಎಣ್ಣೆ ಹಿಡ್ದು ಫ್ರೆಂಡ್ಸ್ ಮಲ್ತು ತುಲೆ ಬಾರಿ ಲೈಕ್ ಹಾಕೊಂಡು ತಿನ್ರೆ ಬಯ್ಯದ ಸ್ನ್ಯಾಕ್ಸ್ಗೆ ಎಂಚಾತನ್ ಬಂದು ಪಲ್ಲೆ ಎನ್ನ ಚಾನೆಲ್ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು.